ಕುಳೂರು ಪಯ್ಯಲು PR ಶೆಟ್ಟನ ಬಲದಮಲೆ ಭಾಗದ ಬತ್ತೇರ್ಲು ಕೋಟಿ ಕರೆಕ್ಟ್ ಬರೋದು ಪಡ ಕುಳೂರು ಪಯ್ಯಲು PR ಶೆಟ್ಟನ ಲಕ್ಷ್ಮಿ ರಮೇಶ್ ತೇವಾಡಿಗೆರೆ ಹತ್ತೂರು ಮನ್ಮತಾಜ ಶೆಟ್ಟನ ರಡನ ಬರದ ಬಲದಮಲೆ ಬತ್ತೇರ್ಲು ಹತ್ತೂರು ಮನ್ಮತಾಜ ಶೆಟ್ಟನ ಹತ್ತೂರು ಗೊತ್ತು ವಿಠಲ್ ರೈಕಲ್ನ ಬಲ್ಲದ ಮಲೆ ಓದ್ತಾ ಇರ್ಲು ಬಾಳೆಪಣಿ ಗೊತ್ತು ವಿಠಲ್ ರೈಕಲ್ನ ಬಲ್ಲದ ಮಲೆ ಭಾಗದ ಬರ್ತಾ ಇರ್ಲು ಚೆನ್ನಾಗಿ ಕರೆಕ್ಟ್ ಬರೋದು ಪಡ ಬಾಳೆಪಣಿ ಗೊತ್ತು ವಿಠಲ್ ರೈಕಲ್ನ ಬಲ್ಲದ ಮಲೆ ಭಾಗದ ಒತ್ತೆರ್ಲು ಬೊಮ್ಮರ ಬೆಟ್ಟು ಯೋ ಬಾಂಧವರನ್ನ ಬಲ್ಲದ ಮಲೆ ಓದ್ತಾ ಇರ್ಲು ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಬಲದ ಮಲ್ಲ ವಿಭಾಗದ ಒತ್ತೆರ್ಲು ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ಬಲದ ಮಲೆ ಭಾಗದ ಒತ್ತೆ ಇರಲು ಮೂಲ್ಕಿ ಕೆಳಗಿನ ಮನೆ ಶಂಶು ಸಾಹೇಬರ್ನ ಬಲ್ಲದ ಮಲೆ ಓದ್ತಾ ಇರ್ಲು ಮೂಳಕೆ ಕೆಳಗಿನ ಮನೆ ಸಂಶು ಸಾಹೇಬರ್ನ ಬಲದ ಮಲೆ ಭಾಗದ ಒತ್ತೆ ಇರಲು ಹಳೆದಂಗಡಿ ಸತೀಶ್ ದೇವಡಿಗಿರವರ ಬರೋಡಿ ಮಾಲಾನಂದಿಲೆ ಶೇಖರ ಶೆಟ್ಟನ 2 ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ರಾಶಿ ತಲಗರಿ ರೂಪರಾಜ ಶೆಟ್ಟನಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಕೋಟಿ ಕರೆತ್ತ ಮಂಜುನಾಥ್ ಕೋಟಿ ಕರೆತ್ತ ಮಾಲ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಂಜನ ನಂಬರ್ದರು ಮಾಲ ಆನಂದ ನಿಲಯ ಶೇಖರ ಶೆಟ್ಟನ ಬಂಜನ ನಂಬರ್ದ 13.27 15.33 ಚೆನ್ನಾಗಿ ಕರೆತ್ತ ಅಣ್ಣ ಶಾಂತಿ ಕೊಡ್ದಾಗ ಬಲಿ ಅಣ್ಣ ಶಾಂತಿ ಕೊಡ್ದಾಗ ಬಲಿ ಮನೆ ಅಲ್ಲ ಕರೆಕ್ಟ್ ಮಾಣಿಗುತ್ತು ಸಚಿನ್ ರೈಕಲ್ನ ಬಲದ ಮಲೆ ವಿಭಾಗದ ಬತ್ತೇರ್ಲು ಚೆನ್ನಾಗಿ ಕರೆಕ್ಟ್ ಬರಂದಿ ಪಡ ಮಾಣಿಗುತ್ತು ಸಚಿನ್ ರೈಕಲ್ನ ಬಲದ ಮಲೆ ವಿಭಾಗದ ಬತ್ತೇರ್ಲು ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲದ ಮಲೆ ಒತ್ತೇರ್ಲು ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲದ ಮಲೆ ವಿಭಾಗದ ಬತ್ತೇರ್ಲು ಕೋಟಿ ಕರೆಕ್ಟ್ ಬರೆದು ಪಡ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಮಾಣಿಗುತ್ತು ಸಚಿನ್ ರೈಕಲ್ನ ಬಲದ ಮಲೆ ಒತ್ತೇರ್ಲು ಮನ್ಮತಾಜ ಶೆಟ್ಟರ್ನ 2 ನಂಬರ್ದ ಬಲದ ಮಲೆ ಒತ್ತೇರ್ಲು ಹತ್ತೂರು ಮನ್ಮತಾಜ ಶೆಟ್ಟರ್ನ 2 ನಂಬರ್ದ ಬಲದ ಮಲೆ ವಿಭಾಗದ ಒತ್ತೇರ್ಲು ಚೆನ್ನಾಗಿ ಕರೆಕ್ಟ್ ಬರೆದು ಪಡ ಹತ್ತೂರು ಮನ್ಮತಾಜ ಶೆಟ್ಟನ ಬಿ ಸೋಮನಾಥ ನಾಯಕರ್ನ ಬಲದ ಮಲೆ ಒತ್ತೇರ್ಲು ಕುರುನಾಡು ಗುತ್ತು ಬಂಡಾರದ ಮನೆ ಸೋಮನಾಥ ನಾಯಕರ್ನ ಬಲದ ಮಲೆ ವಿಭಾಗದ ಒತ್ತೇರ್ಲು ಕೋಟಿ ಕರೆಕ್ಟ್ ಬರೆದು ಪಡ ಕುರುನಾಡು ಗುತ್ತು ಬಂಡಾರದ ಮನೆ ನಂದಲಿಕ ಶ್ರೀಕಾಂತ್ ಭಟ್ಟಿನ 3ನೇ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಒಲ್ಲೆರ್ನರ್ಲು ಚೆನ್ನಾಗಿ ಕರೆಕ್ಟ್ ಚೆನ್ನಾಗಿ ಕರೆತ್ತ ಓ ಗುರು ಓಯ್ ಚೆನ್ನಾಗಿ ಕರೆತ್ತ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲೆರ್ನರ್ಲು ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲೆರ್ನ 12.18 13.18 ಕೋಟಿ ಕರೆತ್ತು ಹತ್ತೂರು ಮನ್ಮತಾಜಿ ಶೆಟ್ಟನ 2 ನಂಬರ್ದ ಬಲದ ಮಲೆ ಒತ್ತೇರ್ಲು ಚೆನ್ನಾಗಿ ಕರೆಕ್ಟ್ ಆ ಕುರುನಾಡು ಗುತ್ತು ಬಂಡಾರದ ಮನೆ